ಈ ಗ್ರಾಮಡು ಬಡ ಸಂಸಾರದ ಬೆರಿಬಂದಂತ ಮಾಯದ ಮೈಮೇದ ಮಾಮಲ್ಲ ದೈವರಾಯನ ಕುಪ್ಪೆ ಪಂಜುರ್ಲಿ ಅಂಚನೆ ತಗೆ ತಂಗಡಿ ವರಾಮೂರ್ತಿ ವರ್ತೆ ಪಂಜುರ್ಲಿ ಸೇರ್ತಿ ರಾಜ್ಯದ ಕಲಿಸಿ ಇಡೀ ಕುಟುಂಬ ಸಂಸಾರ ಪ್ರಾರ್ಥನೆ. ಸ್ವಾಮಿ ಪಂಜುರ್ಲಿ ಪಾರ್ವತಿ ಸವಂಕಿ ಕುರ್ಲ ಈಶ್ವರ ದೂರ ತಿರಡ್ಡು ಯೋಗ ಬುಡ್ಲ ಮಾಯ ಪಾರ್ವತಿ ಕರಿ ಶಾಪ ಈಶ್ವರವರ ಹಲವಾರು ಜಾಗಡೆ ಕೆಲವಾರು ಪುದಾರ್ ಬರ್ಕೋ ಬತ್ತ ನನ್ನ ಮೂಡಾಯಿ ಕುರ್ಮತ್ತೊಟ್ಟು ಐಯರ್ ಕುಪ್ಪೆ ಕೋಟಿ ಬೈದೆ ರೈತ ಬೆಳಿಗ್ಗೆ ಆದಿ ಧರ್ಮತ್ತು ಅನ್ನ ಪಂಜಿ ಪನ್ಪೋ ಮತ್ತ ತೆಂಕ ರಾಜ್ಯದ ಕಟ್ಟುಗೋಡು ಬಂಡ ಬಡಕ ರಾಜ್ಯದ ಹುಟ್ಟುಗೋಡು ಬಂಡ ಬದುಕರಿ ಬರಿ ಬತ್ತ ತಂಜಾದು ವಾಕಾಲುಡು ಈ ಜತದ ವಾಕಾಲು ಸಂಸಾರ ವಿರುದ್ಧ ವಾಪರ್ತರು ಬಲಕಾರ ಜಾಗೃತಿ ಸಂಸಾರ ತನ್ಮಧ್ಯೆ ಶಕ್ತಿ ಪನ್ಪುರ ಮಾನವಕುಲ ಎಂಗಲೆ ಗೋಚರ ಬರಂದು ಯಾಪನೇ ಆದುಕೊಂಡ ಆನಿ ದೀನಿ ಮುಟ್ಟಲ ಸಂಸಾರ ಆಗ ಭೋಗ ನೇಮ ನಡಾವಳಿ ಸ್ವೀಕಾರ ಬರ್ನಗ ಈ ಸಂಸಾರ ತನ್ಮಧ್ಯಡು ಮಾಯకు ಮಾಯದತೆ ಮಂತ್ರకు ಮಂತ್ರದತೆ ಕಪಟ ನಾಟಕ ಕಲ್ಲುಟ್ಟಿ ಪಾಷಾಣ ಮೂರ್ತಿ ತಂಗಡಿ ಹೊರ್ತ ಪ್ರಭುತಾಲ್ದಿ ವರ್ತೇಶ್ವರಿ ಯಾನುಲ್ಲ ಬಂದ ಭರವಸೆ ಕೊಡ್ಪೋಲು ಪಂಜುರ್ಲಿನ ಬಲಭಾಗದ ಜಾಗ ಎಂಕು ಬೋರ್ಡು ಬನ್ಪೋಲು ಈ ಸಂಸಾರಕ್ಕೆ ಬುದ್ಧಿ ಕೊಟ್ಟಾಡು ವರ್ತೆ ಪಂಜುರ್ಲಿ ಪನ್ಪುರಂ చెప్పిన ವಿಚಾರ ಈ ಸಂಸಾರ ತನ್ಮಧ್ಯದ ಆಗ ಭೋಗ ನೇಮ ನಡವಳಿಗೆ ಅರ್ಥ ಬಂದಾಗ ಕರಿನ ಸಂಸಾರ ಕರಿದು ಹೋಯಲು ಒರಿನ ಸಂಸಾರ ಈ ಮೂರ್ತ ದೈವಲ್ಲ ಅನ್ನ ಚಂದ ತೂಡು ಬರುವ ಸಂಸಾರ ಅಪೇಕ್ಷೆ ಪ್ರಕಾರ ಸಂಸಾರ ಸೇರ್ತೀನಿ ಅಮೃತ ಕಲಿಗೆ ಭಂಡಾರ ಅಮೃತ ಕಲಿಗೆ ಗೊಂತಾಲ ತಮ್ಮ ಸ್ಥಾಪನೆ ಮಲ್ಕೊಂಡ ಪಾಳಿ ಚಪ್ಪಲ ವೈದ್ಯ ಕೊಡಿ ಸುತ್ತ ಸುತ್ತ ಬೊತ್ತಾಯಿ ನಂದಲ ಏರೇ ಸುತ್ತಿಗೆ ಬಳಸಿಗಜ್ಜೆ ನಿತ್ಯ ಸುತ್ತಿಗೆ ಕಟ್ಟಾಯ್ಕೋಲ ಲೆಪ್ಪಯಾಯ ಸಂಸಾರ ಏಕಪತಿ ಮಧುಸೂದನ ಭಕ್ತರ ಭಾರತ ಗ್ರಾಮ ದತ್ತವಂತ ಗುರುಪಾದ ತನ್ಮಧ್ಯೆ ಉತ್ಪಾದ ಬರ್ಲಿಗ ವಿಷಾಮೃತ ಬರ್ಪುರ ಅನೇಕ ಧರ್ಮ ವಿಚಾರಕ್ಕೆ ವಂಚಿತ ವಿಚಾರ ಗಣಪರಾಜ್ಯ ಅಮೃತ ಕಲಿಗೆ ಈ ಮೂರ್ತ ಸಂಸಾರ ಅಪೇಕ್ಷೆ ಪದ್ಧತಿ